ನಿರ್ಮಲ್ ಕಂಬಳ ಎಂಚಂಡೆ ತುಯ್ಯಾರ ಆಯ್ತ ಬಗ್ಗೆ ಕಮಲ ಮಾತ್ರ ಸೂಪರ್ ಎಂಕುಲು ಏಪಲ ಕಮಲ ಬಾರ ಹೊಂದಿತ್ತ ಮುಲ್ಪ ಪಡ ಫಸ್ಟ್ ಅತೆ ಬಾರಿ ಮಸ್ತ್ ಇಷ್ಟ ಅಂಡ್ ಮುಲ್ಪ ಕಮಲ ಬಾತದ ಎಂಕುಲು ವರ್ಷ ವರ್ಷ ಮಾತಕೊಂಡ ಮಾತ ಪೋಂದುಪ್ಪ ಇತ್ತೆ ಪದವ ಕನ್ನಡ ಟೀಮ್ ಉಲ್ಲ ಎಂಕುಲು ಪದ ಕರ್ನಾಟಕ ಸಪೋರ್ಟ್ ಹಾ ಎಂಕುಲು ಏಪಲ ಮಾತ ಏಕುಲು ಅಡಗೆ ಪೋಂದು ಪದವ ಕನ್ನಡಕ ಮಾತ ಒಂದು ಇಕ್ಕಲ ಪೋಪ ಎಂಕುಲು ಕಮಲಕ್ ಬಂದ್ ಒಂದು ಫಸ್ಟ್ ಬಂದದ ಒಂದು ಫಸ್ಟ್ ಅತೆ ಎಂಕುಲು ಇಡಕ್ ಬೈದ ಮಸ್ತ್ ಎಂಕುಲು ಕುಡ್ಲಾಡ್ ಹಾ ಕುಡ್ಲಾಡ್ ಬಾರೊಂದೆಲ್ಲ ಎಂಕುಲು ಪೂರ ಒಂದ್ ಇಕ್ಲ ಕಮಲಕ್ ಪೂರ ಪೋಂದಿಲ್ಲ ಪೂರ ಪೋಂದಲ್ಲ ಸೂಪರ್ ಫಸ್ಟ್ ವರ್ಷದ ಕಂಬಳ ವೆಂಚಾತಂಡು ಐತ ಬಗ್ಗೆ ಬೇರೆ ಮಾಡ್ಕೊಂಡು ಅರೇಂಜ್ಮೆಂಟ್ ಶೋಕುಂಡ್ ಮಾತ್ರ ಮಾತ ಎಡ್ಡೆ ಆತಂಡ್ ಮಾತ್ರ ತುಯ್ಯರನ್ ಮಾತ್ರ ಕುಲ್ಲರ ಮತ್ತೆ ಏತೋ ಎಡ್ಡೆ ಒಂದು ಸಿಸ್ಟಮೆಟಿಕ್ ಎಡ್ಡೆ ಉಂಟು ಮಾತ್ರ. ನಾನು ವಾಹಿನಿ ಬ್ಯಾಂಗ್ಳೂರಿಂದ ಬಂದಿದ್ದೀನಿ ಇದು ನೋಡೋಣ ಅಂತ. ಚೆನ್ನಾಗಿದೆ ಇವಾಗವರೆಗೂ. ಫಸ್ಟ್ ಟೈಮ್ ನೋಡ್ತಾ ಇದ್ದೀರಾ ಕಂಬಳ? ಫಸ್ಟ್ ಟೈಮ್ ನೋಡ್ತಾ ಇದ್ದೀನಿ. ಏನ್ ಅನ್ಸ್ತಾ ಇದೆ? ಚೆನ್ನಾಗಿದೆ. ರೇಸ್ ಎಲ್ಲ ಸಡನ್ ಆಗಿ ಒಬ್ರು ಗೆಲಿತಿದ್ದಾರೆ ಅನ್ಕೊಂಡ್ರೆ ಇನ್ನೊಬ್ರು ಬಂದ್ಬಿಡ್ತಿದ್ದಾರೆ, ಗೆಲ್ಲಿಸಿದ್ದಾರೆ. ಬುಲ್ಸ್ ಎಲ್ಲ ಚೆನ್ನಾಗಿ ನಡೀತಾ ಇದೆ. ಅರೇಂಜ್ಮೆಂಟ್ಸ್ ಎಲ್ಲ ಯಾವ ತರ ಇದೆ? ಇಲ್ಲಿ ಫಸ್ಟ್ ಟೈಮ್ ನಡೀತಾ ಇದೆ ಕಂಬಳ. ಅರೇಂಜ್ಮೆಂಟ್ ಎಲ್ಲ ನೀಟಾಗಿದೆ, ಬಿಸಿಲು ಬೀಳ್ದಿರೋ. ಸೊ ಕೂತ್ಕೊಂಬಕ್ಕೂ ಒಳ್ಳೆ ಅರೇಂಜ್ಮೆಂಟ್ ಇದೆ. ಯಾವ್ದಾದ್ರು ಹೋಗಿ ತಿನ್ಬೇಕಾದ್ರೂ ಒಳ್ಳೆ ಅರೇಂಜ್ಮೆಂಟ್ ಇದೆ. ಎಂಜಾಯ್ ಮಾಡ್ತಾ ಇದ್ದೀರಾ ಫುಲ್? ಚೆನ್ನಾಗಿದೆ. ಫ್ರೆಂಡ್ಸ್ ಜೊತೆಗಿದ್ದೀನಿ, ಸೊ ಪರವಾಗಿಲ್ಲ, ಚೆನ್ನಾಗಿದೆ. ಎಷ್ಟು ಜನ ಬಂದಿದ್ರು ಬ್ಯಾಂಗ್ಳೂರ್? 11 ಜನ, ಬ್ಯಾಂಗ್ಳೂರ್ 11 ಜನ. ಇದನ್ನ ನೋಡಕ್ಕೆ ಅಂತಾನೆ ಬಂದಿದ್ರಾ? ಇದನ್ನು ಕೂಡ ನೋಡಕ್ ಬಂದಿದೀವಿ. ಭೂತಕೋಲ ಕೂಡ ನಡೀತಿದಲ್ವಾ ಇವಾಗ, ಸೊ ದಾಟ್ ಆಲ್ಸೋ. ತುಳುನಾಡು ಕಲ್ಚರ್ ಎಲ್ಲ ಎಕ್ಸ್ಪ್ಲೋರ್ ಮಾಡಕ್ ಕರೆಕ್ಟ್. ನಿರ್ಮಲ್ದ ಈ ಕಂಬಳ ಬಣ್ಣದ ಒಂಜಿ ಐತಿಹಾಸಿಕ ಮೈತಿಗಲ್ಲು ದೇಗಂದಂಡ ರೋಹಿತ್ ಹೆಗ್ಡೆರ್ನ ಮುಂದಾಳತ್ತೋಡು ಅಂಚೆನೆ ಪುಚ್ಚೊಟ್ಟುದ ಬಲಚಂದ್ರ ಶೆಟ್ಟಿ, ಸೀತಾರಾಮ ಶೆಟ್ಟಿ ಸಹೋದರರು, ಅಂಚೆನೆ ಸುರೇಶ್ ಶೆಟ್ಟಿ, ಅಂಚೆನೆ ಬೋಡುದ ಅಶೋಕ್ ರಾಜ್ ಬಳ್ಳಾರ ಮಗ ನೇತೃತ್ವಡು ಈ ಕಂಬಳನು ಬಾರಿ ಒಂದು ಅಚ್ಚುಕಟ್ಟಾದ ಶಿಸ್ತುಬದ್ಧವಾದ ಮಲ್ದಿರು ದೇಗಂದಂಡ ಒಂದು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಉದ್ದವೈನ ಟ್ರ್ಯಾಕ್ ಅಂಚೆನೆ ರಡ್ಡ್ ಟ್ಯಾಂಕಿದ ವ್ಯವಸ್ಥೆ ಮತ್ತು ಒಂದುಲ್ಲ ಬೇಗದಂಡ ಬಾಕಿ ಮಾತ ಕಂಬಳಡ್ಲ ಒಂಜಿ ಟ್ಯಾಂಕಿದ ನೀಡಿದ ವ್ಯವಸ್ಥೆ ಉಂಡು. ಅಂಡ ಎರ್ಮಾಳು ರೋಹಿತ್ ಹೆಗ್ಡೇರ್ 32 ವರ್ಷ ಕಂಬಳದ ಇತಿಹಾಸೋಡು ಅಧ್ಯಕ್ಷರಾಗಿತ್ತಿನಾರು. ಅಂಚಾದ ಮಸ್ತ್ ಅನುಭವ ಉಂಡು. ಅಂಚಾದ ರಡ್ಡ್ ಟ್ಯಾಂಕಿದ ವ್ಯವಸ್ಥೆ ಮಲ್ದೇರು, ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ದೇರು, ಕಂಬಳದ ಕೋಣದ ಯಜಮಾನನ ಕಲ್ಲಿ ಟೆಂಟ್ ಪಾಡ್ರೆ ಪೂರ್ತಿನಾದ ಜಾಗದ ವ್ಯವಸ್ಥೆ ಮಾಡ್ತಾರೆ, ನೀರಿನ ವ್ಯವಸ್ಥೆ ಆಡು, ವಿದ್ಯುತ್ ದೀಪದ ಅಲಂಕಾರದ ವ್ಯವಸ್ಥೆ ಆಡು. ಈ ವ್ಯವಸ್ಥೆ ತುಯಿನಕಲು ಸುರುತ ಕಂಬಳದ ವ್ಯವಸ್ಥೆ ಈ ರೀತಿಯ ಶಿಸ್ತದ ವ್ಯವಸ್ಥೆ ಮಲ್ದಿನ ಕಂಬಳ ಅವಿಭಜಿತ ದಕ್ಷಿಣ ಕನ್ನಡ ಓಲುಪ್ಪರ ಸಾಧ್ಯ ಇದೆ. ಹೇಗಂದಂಡ ಆತ ಒಂಜಿ ವ್ಯವಸ್ಥೆ ಮಲ್ದಿರ ಎಂಕುಲು ಒಂಜಿ ಈ ಊರ್ದಕುಲು ಬಂದ್ರೆ ಭಾರಿ ಖುಷಿ ಆಪುಂಡು. ಹೇಗಂದಂಡ ಮಾತ ಊರ್ದಕುಲು ಎಂಕಲಕ್ಕೆ ಏನೊಂದುಲ್ಲೇರು ನಿಗಲ ಊರುಡು ಕಂಬಳ ಒಂದುಂಡು ಇವ್ರು ಕೇಂದಿತ್ತು ಒಂಜಿ ಕಂಬಳ ಇತ್ತನಿಗೆ ಬಂದ ಇತಿಹಾಸನ ಕೇಂದಿತ್ತ ಅಂಡ ಎಂಕಲ ಜನರೇಷನ್ ಕಂಬಳ ಆಪುಂಡು ಬಂದ ಎಂಕಲು ಏನಿದೆ. ಹೇಗಂದಂಡ ಈ ಊರುಡು ನಮ್ಮ ಬಡಕೊಟ್ಟು ಧೂಮಾವತಿ ಪನ್ಪಿನ ದೈವ ಉಂಡು. ಕರಿ ವರ್ಷ ಎರ್ಮಾಳು ದೇವಸ್ಥಾನಗೂ ಜುಮಾದಿನ ಭೇಟಿ ಆಪಿನ ಪೊರ್ತುಡು ಜುಮಾದಿ ಒಂಜಿ ಪಾತ್ರ ಬಂತಂಡು ರಾಜ್ಯದ ಕಲ ಸೇರ್ಪ ಬಿಡ್ತುಡು. ತಿರುಪತಿ ಶ್ರೀನಿವಾಸ ದೇವರನ ಸಾನ್ನಿಧ್ಯೋಗ ಆಪಿನಂಚ ಎರ್ಮಾಳ ರಾಜ್ಯನು ಬೆಳಗಾವೆ ಪನ್ಪಿನಂಚಿಂತ ಪಾತ್ರ ಜುಮಾಜಿ ದೈವ ಕೊಡ್ತುನು ರಾಜ್ಯದ ಕಲಟು. ಆ ಪಾತ್ರ ಇನಿತಾ ತಿನಕು ಅಕ್ಷರಶಃ ನಿಜ ಆತನು. ದೇಗಂದಂಡ ಎರ್ಮಾಳ ಆತು ಪೊರ್ತು ಆತು ಪೊರ್ಲುಡು ಬೆಳಗದಿಂಡ್ರಿ ಎರ್ಮಾಳ ಕಂಬುಲ ಕೊಂಜಿ ಇತಿಹಾಸದ ಪುಟಕು ಸೇರ್ತೇನೆ. ದೇಗಂದನ ಜುಮಾದಿ ಪಂತಿನ ಪಾತ್ರ ಇನಿಕ ಅಕ್ಷರಶಃ ನಿಜ ಆಗ್ತದೆ. ಆ ದೈವದ ಕಾರಣಿಕ ಖಂಡಿತವಾದ ನಮ್ಮ ಮೆಚ್ಚುಡು ಬನ್ಪಿನ ವಿಚಾರ. ನಿರ್ಮಲ ಕಂಬಳ ಬಾರಿ ಪೊರ್ಲಾತ್ರು ಬಾರಿ ಶೋಕ ಆತ್ರು. ಬೆಂಗಳೂರು ಕಂಬಳ ನಿರ್ಮಲ ಕಂಬಳ ಬಾರಿ ನಿರ್ಮಲ ಕಂಬಳ ಬಾರಿ ಉತ್ತಮ ರೀತಿಯಲ್ಲಿ ವ್ಯವಸ್ಥೆಯನ್ನು ಮಾಡಿದ್ರು, ಒಳ್ಳೆ ರೀತಿಯಲ್ಲಿ ಮಾಡಿದ್ರು. ಈ ತರದ ಕಂಬಳ ಈ ಕಡೆಯಲ್ಲಿ ಇದು ಬೆಸ್ಟ್ ಅಂತ ನಾನು ಎನಿಸ್ತೇನೆ. ತುಂಬಾ ಒಳ್ಳೆ ರೀತಿಯಲ್ಲಿ ಮಾಡಿದ್ರು, ವ್ಯವಸ್ಥೆ ಎಲ್ಲ ಒಳ್ಳೆ ಮಾಡಿದ್ರು. ಕಂಬಳ ಒಂಚೂರು ಬೇಕಾಗಿತ್ತು, ಒಳ್ಳೆದಿತ್ತು. 6 ಗಂಟೆ 7 ಗಂಟೆಗೆ ಮುಗಿಯುವಾಗ ಮಾಡಿದ್ರು ನಮ್ಮ ಅನಿಸಿಕೆ ಅಷ್ಟೇ. ಈ ನಿರ್ಮಲ ಕಂಬಳದ ರೋಹಿತ್ ಹೆಗ್ಡೆರ್ ಅವಾರ್ಡ್ ಐಟ್ ಪಿರೋಡುತ್ತಿನ ವರ್ಕರ್ ಮಾಲ್ತಿನ ಪ್ರತಿ ಒಂದು ಜನಕ್ಲು ಎಂಕ್ಲು ಚಿರಋಣಿ ಆದುಲ್ಲ. ದಯಪಂಡ ಇಂಚಿನ ಎರ್ಮಾಳದ ಕಂಬಳ ಇತಿಹಾಸಡೆ ಆಕ್ಚುಲಿ ಇದು ಫಸ್ಟ್ ಟೈಮ್ ಪಂಡ ಎರ್ಮಾಳ ಇತಿಹಾಸೋಡೆ ಒಂದು ಫಸ್ಟ್ ಟೈಮ್ ಪಂಡ ಒಂದು ಜಾತ್ರೆದ ಲೆಕ್ಕನೆ ಒಂಜಿ ಫೀಲ್ ಆಪಿಲಕ್ಕ ಒಂಜಿ ಆ ಥರ ಕನ್ವರ್ಟ್ ಮಂದಿತ್ತೇರು ಪಂಡ ಎಂಕ್ಲು ಪ್ರೌಡ್ ಟೋಟಲ್ ಅದು ಪ್ರೌಡ್ ಆದುಲ್ಲ. ಎಂಕ್ಲು ಪ್ರೌಡ್ ಫೀಲ್ ಮಲ್ತೊಂದುಲ್ಲ. ದಯಪಂಡ ಎಂಕಲ್ನ ಊರುಡು ಇಂಚಿನ ಎಂಕಲ ತುಳುನಾಡ ಸಂಸ್ಕೃತಿನ ಎಂಕಲು ಆಚರಣೆ ಮಲ್ತೊಂದು ಪಂಡ 40 years ಪಿರೌಡು ಎಂಕಲ ಪೂರ್ವಜರು ಎಂಕಲ ಹಿರಿಯರು ಪೂರ ಆಚರಣೆ ಮಲ್ತೊಂದಿತ್ತಿನ ಎರ್ಮಾಳ ಕಂಬಳ ಇತ್ತ ಎಂಕಲ್ನ ಈ ಕಾಲೋಡು ಆಚರಣೆ ಮಲ್ಪೊಂಡು ಎಂಕಲು ಟೋಟಲ್ ಅದ ಎಂಕಲು ಫುಲ್ ಹ್ಯಾಟ್ಸ್ ಆಫ್ ಏನೈತ ಪಿರೋಡು ಏರು ಪೂರ ವರ್ಕ್ ಮಲ್ದಿರಕಲ್ಲ ಎಂಕಲು ಪೂರ ಟೋಟಲ್ ಅದ ಹ್ಯಾಟ್ಸ್ ಆಫ್ ಮಲ್ತೊಂದುಲ್ಲ. ಬೊಕ್ಕೊಂಜಿ ವಿಷಯ ಪನ್ನೋಡು ಬಂದಾಂಡ ಇಂಚಿನ ಮುಖ್ಯ ನನ್ನ ಮಿತ್ತಿಗ್ಲ ನಮ್ಮ ಯಂಗ್ ಜನರೇಷನ್ ಏರುಲ್ಲೇರು ಅಕುಲ್ ಪೂರ ನೆತ್ತೊಟ್ಟು ಸೇರ್ದು ಎರ್ಮಾಳ ಕಂಬಳ ನನಾತು ಉದ್ದೋಗ್ಲ ನನ್ನತ್ತು ಪಿರಾವುಗ್ಲ ಇಂಚನೆ
ಉತ್ತರ ಅಭಿವೃದ್ಧಿ ಆದ್ ಇಂಚಿನ ಒಂದೆರಡು ಮಲ್ಲ ಕಾರ್ಯಕ್ರಮ ಮಲ್ಪನ ಇಂಚಿನ ಒಂಜಿ ಶಕ್ತಿ ಆ ಜನಾರ್ದನ ದೇವರ ಅಕ್ಲೆಲ್ಲ ಕೊರಡು ಪಂದ ಎಂಗ್ಲಿಕ್ಕೆ ಏನನ್ನುವ ಬಾಲ್ಯಡ್ ಎಂಕುಲು ಒಂಜಿ ಕಂಬಳ ತೂತಿನ ಬಂಡ ಒಂಜಿ ಇರ್ನ ಅರಸುಲ ಕಂಬಳ ಬೊಕ್ಕ ಒಂಜಿ ಕಟ್ಪಾಡಿ ಕಂಬಳ ನೆಂಕಲ್ಲೆಗ್ ಹಬ್ಬಗ ಎನ್ನು ಒಂದಿತ್ತ ಎಂಕುಲು ಎಂಕಲ್ನ ಊರುಡ್ಲ ಒಂಜಿ ಕಂಬಳ ಇಂಚ ಮತ್ತ ಆತಂಡ ಎಡ್ಡೆ ಇತ್ತಂಡು ಅಂದು ಇತ್ತವು ಎಂಕಲ್ನ ಕನಸು ಇತ್ತಂಡು ಇತ್ತವು ನನ್ಸಾಂಡು ಬಟ್ ಬಾರಿ ಎಡ್ಡೆ ಮಲ್ತೆ ಅರೇಂಜ್ಮೆಂಟ್ ಮಲ್ತೇರು ಮೇರ್ ಪನ್ಲೆಕ್ಕ ಅವು ಪಂಡ ಜಾತ್ರೆದ ಫೀಲ್ ಆಪುಂಡು ತುಲೆ ಇತ್ತೆ ಉಚ್ಚಿಲಾಡ್ ಮಹಾಲಕ್ಷ್ಮಿಯ ದೇವಸ್ಥಾನದ ಒಂಜಿ ನವರಾತ್ರಿ ಟೈಮ್ ಆಡು ಇತ್ತೆ ಈ ಒಂದು ಸರೌಂಡಿಂಗ್ಸ್ ಒಂಜಿ ಮಸ್ತ್ ಫೇಮಸ್ ಆವೊಂದುಂಡು ಎಂಕಲ್ಗೆ ಒಂಚೂರು ಮಸ್ತ್ ಖುಷಿ ಆಗುಂಡು ತುಲೆ ಎಂಕುಲು ಬ್ಯಾಂಗ್ಳೂರು ಎಂಕುಲು ವರ್ಕ್ ಮಲ್ತೊಂದು ಇತ್ತುಂಡಲ್ಲ ಈ ಕಮ್ಮಲಗಸ್ರದ ಎಂಕುಲು ಅಲ್ತರದು ಇಡೇ ಬತ್ತ ಒಂಜಿ 2-3 ದಿನ ರಜೆ ಪಾಡ್ದು ಕೋಡೆ ಅಂತೂ ಬಾರಿ ಖುಷಿ ಉಂಟು ಪಂಡ ಈತ್ ಕ್ರೌಡ್ ಏನು ಒಲ್ಲ ತೂತುಜ್ಜ ಅಂಚ ಏನು ಇತ್ತಾನೆ ಎಂಕ್ ಬಾರಿ ಖುಷಿ ಆಂಡ್ ಬಂಡ ಏನು ಗೊತ್ತಂತ ಸರ್ ಆಕ್ಚುಲಿ ಏರ್ಲ ಒಣಸದ ಬಂದು ಮಧ್ಯಾಹ್ನದ ಅರೇಂಜ್ಮೆಂಟ್ ಜೇರು ಒಂದು ಫಸ್ಟ್ ಟೈಮ್ ಪುಚ್ಚೋಡ್ ಬುಡ್ದ ಎರ್ಮಾಳ್ ಪುಚ್ಚೋಡ್ ಬುಡ್ದ ಆ ಅಕ್ಕಲ್ನ ಸಹಾಯತವಾದ ಇನಿ ಕೋಡೆ ಮಾತೆರೆಗ್ಲ ಒಣಸ್ ಕೊರಿಯರು ಅಕ್ಕಲಿಗೆ ದೇವರ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತು ಕೊಡ್ದು ನನ್ನ ಹೆಚ್ಚಿನ ಬಗ್ಗೆಡು ಕೊರಡು ಪಂಡ್ದು ಇಂಕ್ಲು ಆಶಿಸೋನು ಪೂರಗುಲ್ಲ ಎರ್ಮಾಳದ ಜವನೇರು ಎರ್ಮಾಳದ ಬತ್ತಿತ್ತಿನ ಈ ಕಂಬುಲ ಬತ್ತಿತ್ತಿನ ಪೂರ ಜವನೇರ್ಲ ಎಂಕಲ್ ಒಂಜಿ ಆಶೆ ಅಂಚೆನೆ ಪುಚ್ಚೋಡ್ ಬಿಡೋದಾಗಲೇನು ನಾನು ಹತ್ತನ ಈ ಕಂಬಳದ ಪಿರೋಡ್ ಏರ್ ಮಾತ ಆಯ್ತ ಡೇ ಒನ್ ಹಿಡ್ದು ಏರ್ ಮಾತ ಸ್ಟ್ರಗಲ್ ಮಲ್ದೇರ ವರ್ಕ್ ಮಲ್ದೇರ ಆಗಲಿಕ್ಕೆ ದೇವರ ನನ್ನ ಹತ್ಲ ಆಯುರ್ವೇದ ಸುಖ ಸಂಪತ್ತು ಕೊರಡು ಪಡೆದು ಇಂಕ್ಲು ಆಶಿಸೋ ಇಲ್ಲಿ ಒಂದು ಕಂಬಳವನ್ನು ಆಯೋಜಿಸಬೇಕೆಂದು ಇಲ್ಲಿಯ ಹಿರಿಯರೆಲ್ಲ ಅದಕ್ಕೆ ಒಂದು ಪ್ರಚೋದನೆ ಕೊಟ್ಟು ಈ ಕಂಬಳವನ್ನು ಮುಂದುವರಿಸಬೇಕು ಅಂತ ಆಸೆ ಮಾಡಿ ಇಳಿದಿದ್ದಾರೆ. ಅದನ್ನು ಇಂದಿನ ಈ ದಿವಸದಲ್ಲಿ ಅವರು ಮುಕ್ತಾಯಗೊಳಿಸ್ತಾ ಇದ್ದಾರೆ. ಇದು ನಮಗೆ ತುಂಬಾ ಹೆಮ್ಮೆಯ ವಿಷಯ. ಮಸ್ತ್ ಗೌಜಿ ಆಗ್ತದೆ, ಮಸ್ತ್ ಬಂಡ ಎಣ್ಣೆ ಜಾಸ್ತಿ ಗೌಜಿ ಆಗ್ತದೆ, ತುಂಬಾ ಗೌಜಿ ಆಗ್ತದೆ, ತುಂಬಾ ನನ್ನ ದುಂಬಗಲ ಇಂಚೆನೆ ಗೌಜಿ ಡಾವಡು ಬಂದು ಎಗಳು ಆಶಿಸ ಎರ್ಮಾಲ್ಗೆ ಒಂದು ಸುರುತ ಕಂಬಳ ಈ ಎರ್ಮಾಲ್ದ ಜನತೆಗೆ ಒಂದೊಂಜಿ ಮಾರಿ ಮಲ್ಲ ಒಂದು ಹೆಮ್ಮೆದ ವಿಷಯ. ಬಾರಿ ವರ್ಷ ಇಡ್ಬೇಕ, ಸಾಧಾರಣ 300 ವರ್ಷ ಇಡ್ಬೇಕ ಒಂದು ಮೂಲ ಕಂಬಳ ಆಪಿನ ಇಡೀ ಎರ್ಮಾಲ್ದ ಪುದರನ್ ದೇಶ ವಿದೇಶ ಇಡ್ಬೇಕ ಪ್ರಪಂಚಾದ್ಯಂತ ಪೂರ ಪುದರ ಪಿಲಕ ಮಲ್ತಂಡು ಐಕ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ ಸುಮಾರು 3-4 ತಿಂಗಳು ನಡೆ ಶ್ರಮ ವಹಿಸಾದ ಈ ಕಂಬಳನ್ನು ಅರೇಂಜ್ ಮಾಡಿದೇರು. ಎಂಗಲೆಗ್ಲ ಈ ಊರ್ದ ಕುಲಾದ ಬಹಳ ಹೆಮ್ಮೆ ಆಪುಂಡು. ಸುಮಾರು 200 ಜೊತೆ ಏರ್ಲು ಬೈದ 2 ದಿನ ಒಂದು ಕಂಬಳ ನಿರಂತರವಾದ ರಾತ್ರಿ 10 ಗಂಟೆ ಮುಟ್ಟ ಆಪಿನ ಅಂದಾಜುಂಡು. ಬರ್ಪಿ ವರ್ಷ ನನ್ನ ಮಿತ್ತಗಿಲ ಈ ಕಂಬಳ ಯಶಸ್ವಿ ಆಡು ನನ್ನಲ್ಲ ಮಸ್ತ್ ಎರ್ಮಾಲ್ಗೆ ಪುದರ ಪಿಲಕ ಬಂದು ಈ ಸಂದರ್ಭ ಶುಭ ಹಾರೈಸೋದಿಲ್ಲ. ಬಾಲಚಂದ್ರ ಶೆಟ್ಟಿ ಅಂಚನೆ ಪುಚ್ಚೊಟ್ಟು ಗುಡ್ಡದಗಳು ಪೂರ ಮಿಗೆ ಬಲ ಒಟ್ಟಾದ ಮಂದಿನ ಕಂಬಳ ಬಾರಿ ಲೈಕತ ಮಾತ ಜನಕ್ಕೂ ಲೈಕದ ಮಾತ ಸಪೋರ್ಟ್ ಕೊಡ್ದು ಅಂಚನೆ ಕೊಡೆ ಒಂಜಿ ಐನಾಜಿ 7,000 ಅಂತ ವನಸ್ದ ಪೂರ ಜನಕ್ಕೂ ಬಾರಿ ಖುಷಿ ಆತಂಡಿ. ಕ್ರೌಡ್ ದಿನ ಹೆಚ್ಚಾದ 2 ದಿನೊಟ್ಲ ಅಂಚ ಮಾತ ಜನಕ್ಕೂ ಬಾರಿ ಖುಷಿ ಕೊಂಡು ಎರ್ಮಾಲ್ ಕಂಬಳ ಇಂಥ ದಿನೊಟ್ಟು ಎರ್ಮಾಳ್ ತೆಂಕುಬಡ ಜೋಡುಕರೆ ಫಸ್ಟ್ ಟೈಮ್ ನಡ್ತುಂಡು. ಬಾರಿ ಆ ಜನಾರ್ದನ ದೇವರನ ಆಶೀರ್ವಾದಡು ಬಾರಿ ಖುಷಿಟ್ ಬಾರಿ ಗೌಜಿಡ್ ಈ ದಿನೊಟ್ಟು ನಡ್ತುಂಡು. ಇತ್ತ ಸೆಮಿಫೈನಲ್ ನಡೆದ ಫೈನಲ್ ಹಂತಗ ಬೈದ ಊರ್ದ ಪರ ಊರ್ದ ಮಾತ ಕಂಬಳ ಅಭಿಮಾನಿಗಳು ಬತ್ತದ ಈ ಕಂಬಳನ್ನು ಬಾರಿ ಪೂರ ಯಶಸ್ವಿ ನಡ್ಬಿಟ್ಟು ಕೊಡ್ತೇರು. ಅಂಚನೆ ಎರುತ ಯಜಮಾನ್ರು ತೀರ್ಪುಗಾರರು ಈ ಕಂಬಳನ್ನು ಆಯೋಜನೆ ಮಾಡಿದಾಗ ಮಾತಿರಲ್ಲ ಉಡಲ್ ಜಿಂದಿನ ಸೊನ್ಮಲ್ ಚಂದ ಒಂದು ನನಾಲ ನಿಗುಲಿಂಚಿನ ಕಂಬಳಕ್ಕೆ ಸಪೋರ್ಟ್ ಮಾಡ್ಕೊಡು. ನಮ್ಮ ಊರ್ದ ಕಂಬಳ ನಮ್ಮ ಕಂಬಳ ಎಂಕಲೆ ಮಸ್ತ್ ಖುಷಿ ಆಪುಣಿ ಎಂಕಲ್ಲ ಊರುಡು ಕಂಬಳ ಆಪಿನಿ ಆ ಲೈಫ್ ಫಸ್ಟ್ ಟೈಮ್ ಕಂಬಳ ತುಪ್ಪಿನಿ ಎಂಕಲೆ ಮಸ್ತ್ ಖುಷಿ ಒಂದುಂಡು. ಕೋಡೆ ಹಿಡ್ದಿಂಚಿ ಎಂಕಲ್ ಮಸ್ತ್ ಮೂಲ ಕಾಂಡೆ ಹಿಡ್ದಿಂಚಿ ಕೋಡೆ ಕಾಂಡೆ ಬೀದ ಕೋಡೆ ಇನಿ ಬಯ್ಯ ಮುಟ್ಟಲು ಮಾತೆರ್ಲ ವಾಲಂಟಿಯರ್ ಆದ ಮೂಲ ಬೆಲೆ ಮುಲ್ಪನೆ ಉಲ್ಲ ಕೋಡೆ ಹಿಡ್ದಿಂಚಿ ಮಸ್ತ್ ಖುಷಿ ಒಂದುಂಡು ಎಂಕಲೆ ಎಂಕಲ್ಲ ಊರುಡು ಎಂಕಲೆ ಮುಲ್ಪ ಕೈತಲ್ ಇಲ್ಲ ರೋಹಿತನ್ ನಾನು ಇಲ್ಲದ ಕೈತಲ್ ಎಂಕಲೆ ಮಸ್ತ್ ಖುಷಿ ಕಂಬಳ ಪೂರ ಎಂಜಾಯ್ ಮಲ್ತಾರ ಪಂಡ ಪೂರ ಎಂಜಾಯ್ ಮಲ್ದ ಪಣ್ಣಂಗೆ ಎಂಕಲೆ ಈ ಊರುಡು ಒಂಜಿ ಕಂಬಳ ಏನ ಬಾರಿ ಎಂಕಲೆ ಮಸ್ತ್ ಖುಷಿ ಆಂಡ್ ಪಣ್ಣ ಫಸ್ಟ್ ಡೇ ಎಂಕಲೆ ಎರ್ಮಾಳ್ ಜನಾರ್ದನ ಎರ್ಮಾಳ್ ಜಪ್ಪು ಒಂದು ಕಂಡೆ ಆಡಪ ಅಂಚ ಎಂಕ ಕುಳೊಂಜಿ ಆಂಡ್ ರಡ್ಡ ಆಂಡ್ ಎಂಚೆ ಜಾತ್ರೆ ನನ್ನೊಂಜಿ ಆವು ಅನ್ನೋದು ಆಶೆ ಎಂಕಲೆ ಎರ್ಮಾಳ್ ಮಸ್ತ್ ಇಂಪಾಂಡ್ ಮಸ್ತ್ ಖುಷಿ ಆಪುಂಡು. ಎಂಕಲ್ ಎರ್ಮಾಲ್ದ ಊರ್ದಾಗಲ್ ಮಾಡ್ರೆ ಎಂಕಲೆಗೆ ಖುಷಿ ಆಪುಂಡು. ಒಂದು ಕಂಬಳಾಪಿನ ಫಸ್ಟ್ ತೂದು ಬಾರಿ ಖುಷಿಯ ಒಂದುಂಡು ದಾದ ಬಂಡ ಈತ್ ಜನ ಇಂಕ್ಲೆ ತೂನಾಗ ಇಂಚೆ ಓಲ್ಲ ಇಂಕ್ಲು ತೂ ಇಂಕ್ ಪೋತಿನ್ಲೆ ಜಿದ ಮುಟ್ಟಲ್ಲ ಕಂಬ್ಳು ಮೂಲೆ ಫಸ್ಟ್ ಟೈಮ್ ತೂಪಿನ್ ಈ ಈತ್ ಪೊರ್ಲುಡು ಕಂಬಳ ಮಲ್ದಿನ ರೋಹಿತನ ಬಂದ ಆಗಲ್ಲ ಒಂಜಿ ಟೀಮ್ ಮಸ್ತ್ ಪಂಡ ಮಸ್ತ್ ಖುಷಿಯ ಒಂದುಂಡು ಆಗಲ್ಲ ಟೀಮ್ ಈತ್ ಪೊರ್ಲುಡು ಈತ್ ವ್ಯವಸ್ಥೆ ಮಲ್ತದು ಪೂರ ಜನಕ್ಲೆಗ್ ಬೋಡ್ತಿನ ವ್ಯವಸ್ಥೆ ಮಲ್ತದು ಕೊಡ್ತಿರತ್ತ ಅಂಚಿನ
ಬಾರಿಕು ಸಂತೋಷ. ಸೌಕರ್ಯ ಎಲ್ಲ ಮಸ್ತ್ ಲಾಯ್ಕ್ ಮಂದೇರು ದಾಲ ಪಂಡ್ರೆಗೆ ಈನಲ್ಲ ಮಸ್ತ್ ಲೈಕ್ ಫಸ್ಟ್ ಟೈಮ್ ಕಮ್ಮಲ ತೂಪೇನೆ ಫಸ್ಟ್ ಟೈಮ್ ಮಸ್ತ್ ಖುಷಿ ಒಂದುಂಡು ನನ್ನಲ್ಲ ಇಂಚೆನೆ ತೂವೊಡೊಂದು ಆಸೆ ಇಂಚೆನೆ ಆವೋಡು ಮಸ್ತ್ ಜನ ಸೇರೋಡು ಮಸ್ತ್ ಖುಷಿ ಪೂರ ಜನಕ್ಲ ಬಾರಿ ಖುಷಿ ಈ ಕಂಬಳ ತುನ್ನಾಗ ಏತು ಖುಷಿ ಅಂಡ್ ಅಂಚೆನೆ ನನ್ನ ವರ್ಷ ವರ್ಷ ಲಾವಡ್ ಬಂದಿಂಕಲ್ಲ ಆಸೆ. ರೋಹಿತ್ ಹೆಗ್ಡೆರ್ನ ನೇತೃತ್ವದ ಎಂಕಲೆ ಈತು ಮಲ್ಲ ಒಂಜಿ ಎಂಕಲೆಗೆ ಒಂಜಿ ಈ ಊರುಡು ಇಂಚಿನ ಒಂಜಿ ತಿಕ್ಕಣದು ಬಾರಿ ಒಂಜಿ ಎಂಕಲೆಗೆ ಖುಷಿ ಆಗ ಮಾತ್ರೆಗೆ ಈ ಊರು ಬತ್ತಿನ ಊರುಗಳು ಪೂರ ಕಲೆಲ್ಲ ಪರ ಊರುಡ್ದು ಪೂರ ಮತ್ತ ಬರೊಂದುಲ್ಲೇರ ಒಂದು ತೂವರ ಬಾರಿ ಖುಷಿ ಆಂಡ್ ಎಂಕಲೆ ಇನ್ ನನಗ್ ಸರಿಲ ಇಂಚೆನೆ ಆವಡ್ ವರ್ಷ ವರ್ಷ ಆವಡ್ ಬಂದದ್ದು ಎರ್ಮಲ್ದ ಸುರೂತ ವರ್ಷ ಕಂಬಳ 24 ಕಂಬಳಾಡೆ ಕಂಬಳಾಡ ಏಟ್ ಕಂಬಳನ್ನುಂಡ ಎರ್ಮಲ್ದ ದಯನಂಡ ವಾ ಮಟ್ಟಗಿಲ್ಲ ಜನಕುಲೆಗಿಲ್ಲ ಪ್ರತಿ ಊರಿಲ ಒಂದು ಅರೇಂಜ್ಮೆಂಟ್ ಮಟ್ಟಿಗೆ ಎರ್ಮಲ್ದ ಕಂಬಳನ್ನು ಏರು ದೂರಿ ಅರ್ಲಜ್ಜಿ ವಾ ಎರ್ತ ಇಲ್ಲ ಏರು ಪನ್ನೆರ್ಲ ದಯನಂಡ ಎರ್ತಾಗಲ್ನಲ್ಲ ಬಾರಿ ಮಲ್ಲ ತಾಕಾರ ಉಂಟು ಐಡಿದಾದ ಏರ್ಲ ದಾಲೊಂದು ತೋಟ ಮಾಡ್ತಿದ್ದೆ ಒಂದು ನಲ್ಲ ಬೆಳಗೊಂಡು 24 ಕಂಬಳಂದು ಒಂದಿನ ಕ್ಲಾಸ್ ಕಂಬಳ ಅವಡು ಹತ್ತಿಗಟ್ಟ ಬಾರಿ ಜಾಗಿಲ್ಲ ಎರು ಕಟ್ಟೆ ಎಲ್ಲ ಜನಕುಲೆಗಿಲ್ಲ ದಾಲೊಂದು ಬಾರಿ ತೋಕಡೆ ಅರೇಂಜ್ಮೆಂಟ್ ಎಂಕಲ ಊರುಡಂಜಿ ಎರ್ಮಾಳ್ಡೆ ಕಂಬಳ ಆಪುನ ಬಾರಿ ಖುಷಿ ಈತೊಂಜಿ ಯಶಸ್ವಿಯಾದ ಕಂಬಳ ನೆರವೇರಿದ ನಮ್ಮ ರೋಹಿತ್ ಹೆಗ್ಡೆರ್ನ ಅಧ್ಯಕ್ಷತೆಡ್ ಬಾರಿ ಖುಷಿ ಆಯ್ತು ಎಂಕಲ ಊರುಡಂಜಿ ಈತೊಂಜಿ ಪೊರ್ಲು ಗಂಟೆ ನಡತನ ಬಂದ ಎಂಕಲೊಂಜಿ ಏನ್ ಎಕ್ಸ್ಪೆಕ್ಟೇಷನ್ ಮಲ್ದ ಐಟದ ಮಸ್ತ್ ಗ್ರ್ಯಾಂಡ್ ಆತನ ಇನ್ನಿದ ಕಂಬಳ ಕೋಡೆಲ ಬಾರಿ ಆತ ಜನ ಬತ್ತಿತ್ತೇರು ಅಂಚನೆ ನನ್ನ ನೆಕ್ಸ್ಟ್ ಆಪಿನ ಕಂಬಳ ಇಂಚನೆ ಯಶಸ್ವಿ ಆವಡ್ ಬಂದು ದೇವರ ಆಶೀರ್ವಾದ ಬಾರಿ ಒಂಜಿ ಪೊರ್ಲು ಗಂಟೆ ಆವಡ್ ಬಂದು ಕೇಳೊಂದಿಲ್ಲ ಯಾನ್ ರೋಹಿತ್ ಹೆಗ್ಡೆರ್ನ ತರ ಫುಡ್ ಪಾತೇರ್ನು ಎಂಕಲೆಗಾರ ಎಂಕಲ ಬಂಧು ಲೆಕ್ಕನೆ ಏಪೋಗಲ ಎಂಕಲ್ನ ಕಷ್ಟ ಸುಕೊಟ್ಟು ಏಪಲ ಎಂಕಲ್ನ ಮುಟ್ಟ ಇತ್ತಿನಾರು ಪ್ರೀತಿ ಪ್ರೇಮ ಗೌರವ ಒಯ್ಟೆಲ್ಲ ತೋಜಾವೇರಾರು ಎಂಕಲೆಗ್ ಅದೇನು ಎಂಕುಲ್ ಮಾತೇರ್ಲ ಎಂಕಲ್ ಇಲ್ಲದ ಫ್ಯಾಮಿಲಿ ಎಂಕಲ್ನ ಸಂಬಂಧ ಮಾತೇರ್ಲ ಈತ್ ಗೌರವಡು ಅದೇನು ಈ ಕೆಲಸ ಮಲ್ತಿನೆಕ್ ಥ್ಯಾಂಕ್ಸ್ ಮನೊಂದುಲ್ಲ ಎಂಕಲೆ ತೂವರೆ ಒಂಜಿ ಅವಕಾಶ ಕೊರಿಯೇರಾರು ಪೊರ್ಲುಡೆ ಮುಟ್ಟೋಡು ಎಂಕಲ್ನ ಉದ್ದೇಶ ಎಂಚಿನ ಮಂಡ ಎರ್ಮಾಳ್ಡೆ ಕಮಲ ಮಲ್ಪನಗನೆ ಎಡ್ಡ ರೀತಿಯ ಕರೆ ಕೊರಡು ಇರುತ್ತ ಯಜಮಾನರನಗಳಿಗೆ ಓಡುತ್ತಿನ ನೀರು ನೆರೆಲು ಮಾತ ವ್ಯವಸ್ಥೆ ಮಲ್ಪಡು ಕರೆ ಪೊರ್ಲುದ ಅವಡು ಎರ್ಲೆಗೆ ನಡಪರ ಬೊಡುತ್ತಿನ ವ್ಯವಸ್ಥೆ ಮಲ್ಪಡು ಐಕ್ ನೀರು ಬರೋಡು ಪೊರ್ಲುದ ಒಂಜಿ ಪೊಯ್ಯದ ವ್ಯವಸ್ಥೆ ಎಂಕಲು ಬಾರಿ ಎಂಕಲ್ನ ಊರು ಕಡಲ ಸಮೀಪ ಎಂಕಲು ಬೊಡುತ್ತಿನ ಕಡಲದ ಪೊಯ್ಯ ತೆಗೆದು ಬಾರಿ ಚೌಕದ ಎಂಕಲು ಕರೆಂಟ್ ನಿರ್ಮಾಣ ಮಲ್ತ ನಮ್ಮ 4 ವರ್ಷ ಕಂಬಳದ ಫೀಲ್ಡ್ ಯಾನ ಅಧ್ಯಕ್ಷ ಆದಿತ್ತೆ ಕಟ್ಪಾಡಿ ಕಂಬಳದ ಅವನ ಪೂರ ಎಂಕಲ್ನ ಅನುಭವವನ್ನು ಮಾತ ಮೂಲ ಉಪಯೋಗ ಮಲ್ತದ ಎಂಗ್ಲ ಒಡ್ಡೆ ರೀತಿ ಕರೆತ ಬರೀ ಬೋಡುತ್ತಿನ ಎರ್ಲೆಗೆ ನಡಪರ ಬೋಡುತ್ತಿನ ಮಾತ ಅವನ ಬೋಡುತ್ತಿನ ಸುವಿಧನ್ ಮಾತ ಎಂಗ್ಲು ಕೊರಿಯ ಅಂಚ ಅದು ಪುನಃ ಎಂಕಲ ಕಂಬಳ ಹೆಮ್ಮೆ ಉಂಡು ಎಂಕಲ್ನ ಕಂಬಳ ಒಂಜಿ ಎಡ್ಡ ರೀತಿಯ ದಕ್ಷಿಣ ಕನ್ನಡ ಜಿಲ್ಲೆ 25 ಕಂಬಳ ಉಂಡು ಆಯ್ತಾ ಅವನ ನೀರು ಎಡ್ಡ ರೀತಿಯ ಒಂದು ಕರೆ ಮಲ್ತುಕೊಂಡು ಉದ್ದೇಶ ಇಡೇ ಇರುತ್ತಂಡು ಮಾತ ಇರುತ್ತ ಬಾರಿ ಸಂತೋಷ ಉಂಡು ಬಾರಿ ಚೌಕದ ಕರೆ ನಿರ್ಮಾಣ ಮಲ್ದಾರು ಬಾರಿ ಚೌಕದ ವ್ಯವಸ್ಥೆ ಉಂಡು ಒಂದು ಶಿಸ್ತುಬದ್ಧ ಕಂಬಳವನ್ನು ಮಲ್ಪಡುವುದು ನನ್ನ ಮಿತ್ರಗಳ ಎಂಕಲ್ನಕ್ಕೆ ಪ್ರಯತ್ನ ಮಾಡುತ್ತೆ ಇಂದು ಕಂಬಳ ನಮ್ಮ ಏರಾನ್ ತೂಯಿನ ಇಂದು ಸುರುತ ಕಂಬಳದ ಏರ್ಲ ಮನೆ ನೆತ್ತ ವ್ಯವಸ್ಥೆ ಆತ ಪೊರ್ಲು ಮಂದಿರ ಪಂಡ ನಮ್ಮ ರೋಹಿತಣ್ಣಿ ಕರೆ ಐಕ್ ಪಾಡ್ದನ ಪುಯ್ಯೆ ವಾಮೆಡ್ಲ ಒಂಜಿ ಚೂರು ಧೂಳು ಇಜ್ಜಿ ಕರೆತ್ತ ರಡ್ಡು ಮಿಡ್ಲ ನೀರ್ದ ಟಾಂಕಿ ಇಂಚಿನ ವ್ಯವಸ್ಥೆ ಈತ ಮುಟ್ಟ ವಾ ಕಂಬುರಲ್ಲ ಆತಿಜಿ ನನಲ ಆಪುಣ ಪಂಡ ಇಂಚಿನ ವಿಶಾಲವೈನ ಜಾಗ ಇಂದು ಎನ್ನೋಡು ರೋಹಿತಣ್ಣನಕಲ ಒಂಜಿ ದೈವ ದೇವೇರು ಊರದಕಲ್ನ ಒಂಜಿ ಬಾರಿ ಒಂಜಿ ಖುಷಿ ತಂದು ತುಂಬದು ದೊಡ್ಡ ಆಶೀರ್ವಾದ ಆತ ದೈವದೇವನ ಆಶೀರ್ವಾದ ಇತ್ತಿನಟ್ಟೆ ಈ ತಾಪುಣ ಇಜಿನ ಒವ್ವನ್ನ ಕಿಂಚಿತ್ತಾಯಿನ ಒಂಜಿ ಪ್ರಾಬ್ಲಮ್ ಒವ್ವನ್ನ ಒಂಜಿ ಕೊಟ್ಟು ಬರೊಂದೇ ಇಪ್ಪುಂಡು ಆಂಡ ಇನಿ ಈ ಎರ್ಮಲ್ ತಕ ನೋಡಿತ್ತೆ ಫೈನಲ್ಗೆ ಬರ್ತಂದುಲ್ಲ ಎರಡು ಇದ ಮುಟ್ಟ ಒಂಜಿ ಚೂರಲ ದಾಲ ವಾವಂದೆ ಇಂದೇನು ಯಾನು ಎರ್ಮಾಳ್ದ ರೋಹಿತಣ್ಣಿ ಆರ್ನ ಮಗಿ ಆರ್ನ ಪುಲ್ಯಲ್ಲು ಇನಿ ಸುರುತ್ತ ವರ್ಷ ಕಂಬಳ ನನ್ನ 100 ವರ್ಷ ನಡಪಡಬಟ್ಟದ ದೈವ ದೇವಡ ಕೇಳೊಂದುಲ್ಲೆ ಪೊರ್ಲುಡು ಬಾರಿ ಶೋಕ ಆತನ ಕಂಬಳ ಫ್ಯಾಂಟಾಸ್ಟಿಕ್.